ಹಾಯ್ ಗೈಸ್, ಇನಿ ಯಾನ್ ಆಫೀಸ್ ಪಿದಡೊಂದುಲ್ಲೆ. ವೀಕ್ಲಿ ಒನ್ಸ್ ಆಫೀಸ್ ಪೋರಂಡತೆ ಮ್ಯಾಂಗ್ಳೂರಿಗೆ. ಅಂಚ ಆಫೀಸಿಗೆ ಪಿದಡೊಂದುಲ್ಲೆ, ಪೋದು ಬರ್ಪೆ. ದಾದ ಪಂಡ? ಹಾಂ, ಬಾಯ್ ಅಮ್ಮ, ಬಾಯ್ ಬಾಯ್. ದಾದ ಪಂಡ? ಹಾಂ, ಬಾಯ್ಯ. ದಾದ ಪಂಡ, ಎಂಕ್ಲೆಗ್ ಇಲ್ಲ ಮುಟ ಗಾಡಿ ಪೋಪು ಜನ. ಯಾನ್ ಅಲ್ಪ ಸುಮಾರು ಉಂಡು ಪೋರೆ. ಅಲ್ಪ ಗಾಡಿ ಉಂತಾಡು ಕಾಂಡೆದ ಬದುಕು ಪೂರ ಮೊನೆ ಬತ್ವ. ಒಂದು ಏನು ಪಂಡ, ಗಾಡಿ ಅಲ್ಪ ಉಂತಾವೆ. ಹೌದು, ಚೂರು ನಡತೊಂದು ಪೋವು. ಇಂಚ ಉಂಡು ಪ್ಲೇಸ್ ನಡಪುನಂಚ. ಇಂಚ ನಡತೊಂದು ಪೋಡಡೆ ಮುಟ. ಐದು ಬೊಕ್ಕ ಅಲ್ತುರ್ದು ಗಾಡಿ ಇಡ್ಬೋದು. ಎನ್ನ ಟೂ ವೀಲರ್ ಉಂಟು, ದಿವಡ್ ಪೋದು. ಬೊಕ್ಕ ಪುಣೆ ಪೂರಾ ಬಲೆ ಬತ್ತದ. She, ಕಾಂಡ ಉಪ್ಪುಂಡತೆ. ಅಂಚ ಅಂಚ ಅಲ್ತುರ್ದು ಬೊಕ್ಕ ಕಿನಿಗೋಳಿ ಹಿಡ್ದು ಇದು ಬೊಕ್ಕ ಅಲ್ತರ್ದು ಕುಡ್ಲಾಗ ಬಸ್ ಇಟ್ಟು ಪೋಪುನಿ ಸೀನ್. ಕಿನ್ನಿಗೋಳಿಗೆ ಬತ್ತ ಇಂಚಲ ಮತ್ತೆ ಅಂತೆ ಕಿನ್ನಿಗೋಳಿ ಬಸ್ ಸ್ಟ್ಯಾಂಡ್. ನಾನು ಬಸ್ ವೇಟ್ ಮಲ್ತೊಂದುಲ್ಲೆ. ಇತ್ತೆ ಇತ್ತೊರ್ತು ಇಜ್ಜಿ ಒಂಜಿಲ ಬಸ್. ಇತ್ತೆ ನಿಕೀಶ ತೋಜೋಡು. ನನ ಬರೋಡಾತೆ. ಅಲ್ಪ ಬನ್ನಗ ಒಂಜಿ ಕುಡ್ಲ ಪೋಪಿನ ಬಸ್ ರೆಡಿ ಇತ್ತು ಅಲ್ಪ ಮಿತ್ತಡ್. ಯಾನ್ ಪಂಡ ಮೂಲು ಗಾಡಿ ದೀವೊಡತ್ತೆ. ಅಂಚ ಇಡೆಗ್ ಬತ್ತೆ. ಅಲ್ಪ ನಂದಿನಿ ಇತ್ತು, ನಾವು ಪಾಸ್ ಆದ ಆಂಡ್. ನನ ಐತ ನಿಕೀಶ ಕಾತೊಂದುಲ್ಲೆ. ಗೈಸ್, ನಡುತ್ತೊಂದು ಪೋಂದುಲ್ಲೆ ಆಫೀಸಿಗೆ. ಬತ್ತೆ ಕೈತಲ್ ಹಾಗೆ ಅಂದ್ರೆ ಮಿಲಾಗ್ರಿ ರಿಸರ್ಚ್ ಬರ್ರಂಡು. ಇಂಚ ಹ್ಯಾಂಪನ್ ಕಟ್ಟೆ ಸೈಡ್ ದೂರ ಉಂಡು ಆಫೀಸ್. ಅಲ್ಪ ಪೋಂದುಲ್ಲೆ. ಬತ್ತೆ ಆಫೀಸಿಗೆ. ಒಂದು ಆಫೀಸನ್ನು ಉಲಾಯಿ ಪೋರಂಡ. ಯಾನಿತ್ತೆ ಒಂಚೂರು ಬ್ರೇಕ್ ದೆತೊಂದು ಶರವು ಟೆಂಪಲ್ಗೆ ಪೋಡೊಂದುಲ್ಲೆ. ಯಾನ್ ಏಪಲ ಆಫೀಸ್ ಬತ್ತಂಡ ಚೂರು ಪೊರ್ತು ಬ್ರೇಕ್ ದೆತೊಂದು ಬರ್ಪೆ, ಪೋದು ಬರ್ಪೇನಿ. ಅಂಚ ಐತ ಪಿದಾಡಿಯೆ ಶರಾವುಗು. ಎಂಕ್ಲೆನ ಆಫೀಸರ್ದು ಕೈತಲ್ ಶರಾವು ಟೆಂಪಲ್. ವಾಕೇಬಲ್ ಡಿಸ್ಟೆನ್ಸ್ ಆತಿತ್ತೆ. ನಡುತೊಂದು ಪೋಂದುಲ್ಲೆ. ಮುಲ್ಪ ಒಂಜಿ ರೋಡಲ್ಲಿ ಕ್ರಾಸ್ ಮನ್ಪುಗ ಅಂಚಿ ಮಸ್ತ್ ಕೈತಲ್ ಉಂಡು. ಮಲ್ಲ ದೂರ ಇಜ್ಜಿ. ಕೈತಲ್ ಬತ್ತೆ, ನಡುಕೊಂದು ಪೋಂದುಲ್ಲೆ ಆತಿತ್ತೆ. ಕೈತಲ್ ಆಂಡ್ ಒಂದೊಂಚೂರು ಉಂಡು. ಒಂದು ಐಡಿಯಲ್ ಕೆಫೆ ತೋಜೊಂದುಂಡು. ಅಲ್ಪನೆ ಕೈತಲ್. ಅದೇ ಬತ್ತಂಡು ಶರವು ಟೆಂಪಲ್. ಅಶ್ವತ್ಥದ ಮರತ ಪೊರ್ಲು ಉಂಡು. ಚಪ್ಪಲ್ ಶೂಸ್ ಮೂಲು ದೀಕ. ಒಂಜಿ ಪಾಡೊಂದು ಓಪನ್ ಬೊಡ್ಚಿ. ಮತ್ತೆ ಒಂಜಿ ರೋಸ್ ದೆತೊಂದುಂಡು. ಬೊಕ್ಕ ಒಂಜಿ ಗರಿಕೆ. ಬೊಕ್ಕ ಉಂದು ದೆತೊಂದುಂಡು, ಎಣ್ಣೆ ಒಂಜಿ ಅದು ದೆತೊಂದು. ಎಣ್ಣೆ ಗರಿಕೆ ಗುಲಾಬಿ. ಹಾಂ. ಗುಲಾಬಿ. ಒಂದು. Thank you sir. ತೂಲೆ ಗೈಸ್, ಉಂದು ಶರಾವ್ ದೇವಸ್ಥಾನ. ಮಸ್ತ್ ಪೊರ್ಲುದ ದೇವಸ್ಥಾನ ಒಂಜಿ. ಮಸ್ತ್ ಇತಿಹಾಸ ಉಲ್ಲ ಉಲ್ಲ ಉಂದು ದೇವಸ್ಥಾನಗು. ಅಂಚ ಇನಿ ಮಸ್ತ್ ಗಾಡಿ ಪೂಜೆಲ್ ಪೂರ ಆವೊಂದುಲ್ಲ ಇಂಚಿರ್ದ್ ನಮ ಕಾರ್ ದೆಕ್ಕುದು ಉಲಾಯಿ ಪೋಕ ಇತ್ತೆ ದೇವಸ್ಥಾನದ. ಅಂಡ ಉಂದು ಪಿದಾಯಿದ ಒಂಜಿ ಸೀನ್ ಮೂಲೊಂಜಿ ಕೊಡಿ ಮರಲ ತೋಜುಂಡು ಬಾರಿ ಒಂಜಿ ಪೊರ್ಲುದ ಕೊಡಿ ಮರ ಉಂದು ತೂವರೆನೆ ಖುಷಿ ಆಪುಂಡು ಮಸ್ತ್ ಮನಸ್ಸುಗ್ ಅಂಚ ಉಲಾಯಿ ಪೋಕ ನಮ ದೇವಸ್ಥಾನದ. ಅಂಚ ಉಂದು ಎದುರುಡು ತೋಜುನವು ಈಶ್ವರ ದೇವೆರ್ನ ಮೂರ್ತಿ. ಉಂದು ಗಣಪತಿ ದೇವೆರ್ ಇಂಚಿರ್ದ್ ಒಂಜಿ ಸುತ್ತು ಬತ್ತುದು ಬನ್ನಗ ಗಣಪತಿ ದೇವೆರ್ನ ತೋಜುಂಡು. ಬೊಕ್ಕ ಪ್ರಸಾದ ಉಂದು ಅಲೆ ರಕ್ತೇಶ್ವರನ ಗುಡಿ ಮಸ್ತ್ ಖುಷಿ ಆಪುಂಡು ಒಂಥರ ಮನಸ್ಸುಗ್ ಮುಲ್ಪ ದೇವಸ್ಥಾನದ. ಅಂಚ ಬೊಕ ಉಂದು ನಾಗದೇವೆರ್ನ ಅಶ್ವತ್ಥ ಮರತ ಮುದೆಲ್ ಡ್ ಒಂಜಿ ನಾಗದೇವೆರ್ನ ಒಂಜಿ ಉಂಡು ಅವು. ಬೊಕ್ಕ ಚೂರು ಇಂಚಿ ಬರೊಡು ಬನ್ನಗ ಒಂಜಿ ಇಂಚಿರ್ದ್ ಒಂಜಿ ಸಾಯಿಬಾಬಾನ ಮೂರ್ತಿಲ ಉಂಡು. ಯಾನ್ ರೋಸ್ ಕನತಿತ್ತೆ ಅವೆನ್ ದೀವೊಂದುಲ್ಲೆ ಯಾನ್ ಇತ್ತೆ ಅಂಚ ಮಸ್ತ್ ಯಾನ್ ಆಫೀಸ್ ಇಲ್ಲಪ್ಪ ಎಲ್ಲ ಬತ್ತೆ ಒಂತೆ ವೆಜಿಟೇಬಲ್ಸ್ ಫ್ರೂಟ್ಸ್ ಪೂರ ಕನತೆ. ಉಂದು ನುಗ್ಗೆಕಾಯಿ ಬೊಕ್ಕ ಉಂದು ಕ್ಯಾಬೇಜ್ ಬೊಕ್ಕ ಉಂದು ಪೊಟ್ಯಾಟೊ ಬೊಕ್ಕ ಚಿಲ್ಲಿ ಗ್ರೀನ್ ಚಿಲ್ಲಿ ಪೂರ ಪತೊಂದು ಬೈದೆ. ಪೊಟ್ಯಾಟೊ ಬೊಕ್ಕ ಉಂದು ಬದನೆ ಲ ಉಂಡು. ಉಂದು ಉಂದು ಪೊಟ್ಯಾಟೊ ಬೊಕ್ಕ ಉಂದು ಬದನೆ ಅಂಚ ಬೊಕ್ಕ ಆತೆ ಅವು ಚಿಲ್ಲಿ ಆತೆ ಈತ್ ಉಂಡು. ಉಂದೆನ್ ಪೂರ ಕ್ಲೀನ್ ಮಲ್ತ್ ದೀವೊಡು ಇತ್ತೆ. ಅಂಚ ಬೊಕ್ಕ ಉಂದೊಂಜಿ ಮೆಂತೆ ಸೊಪ್ಪು ಲಾಯ್ಕ್ ಉಂಡು ನೆಕ್ಕ್ 30 ರೂಪಾಯಿ ಕಟ್ಟ್ ಮಲ್ಲ ಕಟ್ಟ್ ಇತ್ತುಂಡ 50 ರೂಪಾಯಿದ ಈತ್ ಯಾವು ಪಂದ್ 30 ರೂಪಾಯಿದ ಕನತೆ ಯಾನ್. ಅಂಚ ಪೊಟ್ಯಾಟೊ ಪೂರ ಲಾಯ್ಕ್ ಆಪುಂಡು ಉಂದು ಉಂದು ಇನಿ ಕಾರ್ನ್ 50 ರೂಪಾಯಿ ಮೂಜಿ ಕೊರಿಯೆರ್. ಅಂಚ ಕನತಿನಿ ಕುಡ್ಲಡ್ ಒಂತೆ ಕಮ್ಮಿ ತಿಕ್ಕುಂಡು ಇಂಚಿ ಕಂಪೇರ್ ಮಂತುಂಡ. ಅಂಚ ಆಫೀಸ್ ಪೋಯಿನ ಅಲ್ಪ ಪತೊಂದು ಬರ್ಪುನು. ಉಂದು ಫ್ರೂಟ್ಸ್ ಫ್ರೂಟ್ಸ್ ಆರೆಂಜ್ ಅರ್ಧ ಕೆ ಜಿ ಕಂತೆ ಕಮ್ಮಿ ಇತ್ತುಂಡು 50 ರೂಪಾಯಿ ಕೆ.ಜಿಗ್ ಯಾನ್ ಹಾಫ್ ಕೆ.ಜಿ ಕನತೆ ಯಾವುಂಡು ಜಾಸ್ತಿ ದಿನ ದೀವರೆಲ ಆಪುಜಿ ಹಾಳಾಪುಂಡು ಬೇಗ ಐಕ್. ಉಂದೆಲ್ಲ ಒಂದು ಆರೆಂಜ್ ಬೊಕ್ಕ ಒಂದು ಆ್ಯಪಲ್ ಆ್ಯಪಲ್ ಒಂಜಿ ಕೆ.ಜಿ ಕನತೆ 100 ರುಪೀಸ್. ಬೊಕ್ಕ ಉಂದು ದಾಳಿಂಬೆ ದಾಳಿಂಬೆ 600 ಗ್ರಾಮ್ಸ್ ಇತ್ತುಂಡು 600 ಗ್ರಾಮ್ಸ್ 600 ಆತ್ ಕನತೆ. ಇನಿತ ವ್ಲಾಗ್ ಇಡೆಗ್ ಎಂಡ್ ಮನ್ಪುವೆ.